ತುಳುಟು ಭಗವದ್ಗೀತೆದ ಭಾವಾರ್ಥನ ರೆಕಾರ್ಡ್ ಮಾಡ್ತದ್ದು ಮಾತೆಲ್ಲ ಕೇಳಕ್ಕೆ ಮಾಲ್ದೇರಿಂದ ತಿರುಗಿ ವಸುದೇವಸುತಂ ದೇವಂ ಕಂಸಚಾಣೂರಮರ್ದನಂ ತಂ ವಂದೇ ಮಂಥಪಾಶಧರಂ ದಿವ್ಯಾರ್ಥಕಾಕೃತಿಂ ಶಿಖಾಬಂಧತ್ರಯೋಪೇತಂ ಭೈಷ್ಮೀವತ್ವಕರಾರ್ಥಂ. ತುಳುತ ಜನಗಳಿಗೆ ಅನುಕೂಲ ಆವಡು ಪಂಡದು ಭಗವದ್ಗೀತೆ ಪ್ರವಚನನು ತುಳು ಭಾಷೆ ಮಲ್ಪಾಂದುಳ್ಳೇರು ಕೃಷ್ಣದೇವರನ ಉಪದೇಶ ಭಗವದ್ಗೀತೆ ಪಂಡದಾಂಡ. ಮಹಾಭಾರತ ರಾಮಾಯಣ ಒಂದು ನಮ್ಮ ದೇಶದ ಇತಿಹಾಸ ಗ್ರಂಥಂಕುಲು ಇಂಚಿನ ಗ್ರಂಥಡ್ ಒರಿ ಮಾನವೆ ಸಾಧನೆ ಮಲ್ಪರೆ ಬೋರ್ಡ್ ಯವು ಮಾತ ಬೋರ್ಡ ಅವು ಮಾತಲ ಸಂಗ್ರಹ ಆದುಂಡು ಮಾತೆರೆಗ್ಲ ಎಡ್ಡೆವಾಡಪನ್ನೊಂದು ಕೃಷ್ಣಾರ್ಪಣ ಮಸ್ತು ಹರೇನು. ಇನಿ ನಮನ ತುಳು ಸಂಸ್ಕೃತಿದ ಹಿರಿಮೆ ಗರಿಮೆನು ವರ್ಪರ ಸಲಾದು ನಮನ ಐಲ್ಎಸ್ ದಿ ವಾಯ್ಸ್ ಆ ಒಂಜಿ ವಿಶೇಷವಾಯಿನಂಚಿನ ಸಾರನು ಸಮಸ್ತ ಲೋಕಕ್ಕೆ ಪಂಡಿರ್ ಅಂಚಿನ ಸಾರರದ್ದು ಪ್ರೇರಣೆ ಅದು ವಾದಿರಾಜರು ಉಡುಪಿಡು ದಶಧರ್ಮದ ಪದ್ಯನೆ ಬರೆಯರಿ ಅಂಚಾದು ನಮನ ಗೀತೆಯನ್ನು ಕೆನ್ನಂಚಿನ ಅನೇಕ ಜನಕಲ್ನ ಹೃದಯಡು ಉಡಲಿಡು ಕಾವ್ಯ ಪುಟ್ಟಾಡು ಮನಸ್ಸಿಡು ನಿರ್ಮಲವಾಯಿನ ಒಂಜಿ ಭಾವನೆ ಪುಟ್ಟುದು ನಮನ ಇಡೀ ಸಮುದಾಯನು ಒಂಜಿ ಕುಟುಂಬದ ಲೆಕ್ಕ ಹೂಪು ನಂಚಿನ ಒಂಜಿ ವ್ಯವಸ್ಥೆ ಅವಡು. ಒಂಜಿ ವ್ಯಕ್ತಿಗೆ ಜೀವನೊಡು ಉದ್ಧಾರ ಆವುಡ್ಡ ಅವು ದೈಹಿಕದಲ ಅವಧಿ ಮಾನಸಿಕವಾದಲ ಅವಧಿ ಐಕ್ ಜೀವಂಡ ಒಂದು ಪ್ರಿಕಾಷನ್ ಅದು ನಮ್ಮ ದೇಹ ನಮ್ಮ ದೇಶ ಎಡ್ಡಾವರ ಸಾಧ್ಯ ಉಂಟು ನಡೆದಾರ ಈ ಭಗವದ್ಗೀತೆಯನ್ನು ತುಳುಟು ಕೊಟ್ಟರೆ ಏನು ಮಾತ ಪ್ರಯತ್ನ ಮಲ್ದಾರ ನಿಖಲೆಗೆ ಮಾತ ಒಡಿಪುದ ಕೃಷ್ಣ ದೇವರು ಮುಖ್ಯ ಪ್ರಾಣ ದೇವರ ಮೂಲಕ ನಿಖಲೆ ಕೈಕಾರಿಗೂ ಸುಖ ಕೊರಡಿ ಪಡೆದ ದೇವರ ನಟ್ಟೊಂದು ರೆಡ್ ಪಾತೆರ ಮುಗಿಪಾವೊಂದು ಒಂಜಿ ತುಳುವಪ್ಪನ ಮಡಿಲಿಗೆ ಒಂಜಿ ಭಾರಿ ಇತಿಹಾಸ ಇತ್ತಿನಂಚಿನ ನಮ್ಮ ಭಗವದ್ಗೀತೆದ ನಮ್ಮ ಹಿಂದೂನ ಧರ್ಮಗ್ರಂಥನ ತುಳುಟು ಇಡೀ ಜಗತ್ತಿಗೆ ಒಂಜಿ ತೋಚ್ಪವನಂಚಿನ ಮಾಮಲ್ಲ ಕಜ್ಜೆಗೆ ಕಾರ್ದಿತೆ. ಕೃಷ್ಣ ಮಾತರೆಗ್ಲ ಸೊಲ್ಮೇಲೆ ಭಗವದ್ಗೀತೆ ಪಂಪನವು ಕೃಷ್ಣದೇವನೊಟ್ಟಿಗೆ ನೇರ ಸಂಪರ್ಕ. ಈ ನೇರ ಸಂಪರ್ಕ ಪಂಪನವು ಕೃಷ್ಣ ಮಾತರೆಗ್ಲ ಸೊಲ್ಮೇಲೆ ಭಗವದ್ಗೀತೆ ಪಂಪನವು ಕೃಷ್ಣದೇವನೊಟ್ಟಿಗೆ ನೇರ ಸಂಪರ್ಕ. ಈ ನೇರ ಸಂಪರ್ಕ ಪಂಪನವು ಎಂಚ ಪಂಡ ನಮ್ಮ ಇಂಗ್ಲಿಷ್ ಹಾಟ್ ಲೈನ್ ಪಂಪಿರ್ತದೆ ಅಂಚನಿ ನಂಕಲ ಭಗವಂತಗ್ಲ ನೇರ ಸಂಪರ್ಕ ನಮ್ಮ ಭಗವದ್ಗೀತೆಡು ಓದದು ಕೃಷ್ಣನೊಟ್ಟಿಗೆ ನೇರ ಸಂಪರ್ಕ ಮಂತದು ಭಗವಂತನ ನೇರ ನಿರ್ದೇಶನ ನಮ್ಮ ಜೀವನೊಡು ಕೇನೊಲಿ ಐನು ನಮ್ಮ ಜೀವನೊಡು ಅಳವಡಿಸಾದು ನಮ್ಮ ಜೀವನ ಸಾರ್ಥಕ ಮನ್ಪನೊಂದು ಅವಕಾಶ ಉಂಡು ಭಗವದ್ಗೀತೆ ಓದುದು.